ಪುನಸ್ಕಾರ ಮಲ್ಪುನಗ ಆ ಪೂಜೆ ಮಲ್ಪನ ಜಾಗ ಶುದ್ಧ ಆವಡು, ನಮ್ಮ ಮನಸ್ಸು ಅಂತರಂಗ ಶುದ್ಧ ಆವಡು. ಅದಕ್ಕೋಸ್ಕರವಾದ ಆ ಗೋಮಾತೆನ ಗೋಮೂತ್ರ ಗೋಮಯ ಪೇರ್ವಾಡ್ನಂಚನ ತೀರ್ಥನ ಪ್ರೋಕ್ಷಣೆ ಮಲ್ತದೆ, ಸ್ಥಳ ಶುದ್ಧೀಕರಣ ಮಲ್ತದೆ. ಮೂಲ ವಿಶೇಷವಾದ ನಮ್ಮ ಅಗ್ನಿ ಮಂಟಪಡಿತ ಅಗ್ನಿದೇವರನ್ನು ಪ್ರತಿಷ್ಠೆ ಮಲ್ತುಂದ. ಅಗ್ನಿರ್ಮುಖಾವೈ ದೇವಾಹ ಪಣ್ಣಗ ದೇವರಿಗೆ ಬೇತೆ ಬೇತೆ ಸ್ವರೂಪಗಳು. ಅಗ್ನಿ ಪನ್ಪನವಲ್ಲ ದೇವರನ ಒಂಜಿ ಸ್ವರೂಪ. ಅಗ್ನಿ ಸ್ವರೂಪದ ನಮ್ಮ ಮಹಾಗಣಪತಿ ದೇವರನ ಮೂಲ ಆವಾಹನೆ ಮಲ್ತದೆ. ಗಣಪತಿ ದೇವರನ ಪ್ರೀತ್ಯರ್ಥವಾದ ಆದ್ಯ ಪಣ್ಣಗನ್ನೇ ನೀಡಿದ ಹೋಮ ಮಲ್ತಂಡ ಪುಷ್ಟಿ ವರ್ಧನಂ ಪಣತೇರ ಶರೀರಗ ಬೋಡಾಪನ ಚೈತನ್ಯ ಶಕ್ತಿ ದೇವರು ಕೊಡ್ಬೇಕು. ನನ್ನ ಗಣಪತಿ ದೇವರಿಗೆ ಒಂದು ಇಷ್ಟವಾದ ನೈವೇದ್ಯ ಪಣ್ಣಗ ಎಣ್ಮ ಬಗೆನ ವಾರದ ಮಲ್ತಿನ ಅಷ್ಟದ್ರವ್ಯ ಪಂಚಗಜ್ಜ ನೈವೇದ್ಯ. ಆ ಪಂಚಗಜ್ಜ ನೈವೇದ್ಯ ಹೋಮ ಮಲ್ತಂಡ ಅಷ್ಟೈಶ್ವರ್ಯ ದೇವರು ಕೊಡ್ಬೇಕು. ನನ್ನ ದೂರ್ವಹ ಬಣ್ಣದ ಕದಿಗೆಡ್ತ ನಮ್ಮ ಹೋಮ ಮಲ್ತಂಡ ಆಯುಷ್ಯ ವರ್ಧನಂ, ಆ ಆಯುಸ್ಸನ್ನು ಬುಕ್ಕ ಆರೋಗ್ಯನ ದೇವರು ಕೊಡ್ಬೇಕು. ಅಂಚರದವರ ಅಗ್ನಿಮಂಟಪದ ಕೊರ್ಪನಂಚಿನ ದ್ರವ್ಯಾಹುತಿಗಳನ್ನು ಮಾತ ಮಹಾಗಣಪತಿ ದೇವರ ಸಂತೋಷದ ಸ್ವೀಕಾರ ಮಲ್ತದೆ. ಅಗ್ನಿಡ ಕೊರ್ಪನಂಚಿನ ದ್ರವ್ಯಾಹುತಿಗಳು ಮಾತ ಎಂಚ ಪೊತ್ತದ ಭಸ್ಮಾಪುಂಡು ಅಂಚನೆ ಸಮಸ್ತ ವಿಘ್ನ ವಿಘಾತಿನ ಮಾತ ದೇವರ ಭಸ್ಮೀಕರಣ ಮಲ್ಪಾದ ಕುರಿದು ನಿಗ್ಲ ಮಲ್ಪನ ವೃತ್ತಿ ಉದ್ಯೋಗ ವ್ಯವಹಾರ ಕ್ಷೇತ್ರದ ಮಾತ ಉನ್ನತವಾದ ಸ್ಥಾನಮಾನ ಕೈತುಂಬ ಸಂಪಾದನೆ ಸ್ಥಿರ ಲಕ್ಷ್ಮೀ ಕೀರ್ತನ ದೇವರ ಪ್ರಾಪ್ತಿ ಮಲ್ಪಾದ ಕುರಿದು ಜೋಗ್ಲಿಗೆ ಬಾಲಿಗೆ ಮಾತ ಇಟ್ಟ ವಿದ್ಯಾ ಬುದ್ಧಿ ಶ್ರಿಯಂ ಬಲಂ ಆಯುಷ್ಯ ತೇಜ ಆರೋಗ್ಯನ ದೇವರ ಪ್ರಾಪ್ತಿ ಮಲ್ಪಾದ ಕುರಿದು ಸಮಾಜಡೆ ಗೌರವಯುತವಾದ ಜೀವನ ಸ್ಥಾನಮಾನನ ಮಾತ ದೇವರ ಪ್ರಾಪ್ತಿ ಮಲ್ಪಾದ ಕುರಿದು ಗಣಪತಿ ದೇವರನ್ನ ಆರಾಧನೆ ಮಲ್ತದ್ದು ಪ್ರಸಾದ ಪಡೆಯ ಸಮಸ್ತ ವಿಘ್ನ ವಿಘಾತಗಳಿನ ಮಾತ ಆ ಮಹಾಗಣಪತಿ ದೇವರನ್ನು ಪರಿಹಾರ ಮಲ್ಪಾದ ಕುರುಡು ಪಣದೆ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಾಡ್ತದೆ. ಲಕ್ಕದುಂಟದು ಅಕ್ಷತನ ಹೋಮದ ಪಾಠ ಅಕ್ಷತ ಪಾಠ ಒಂಜಿ ಸುತ್ತುವಲ್ಲ ಇಂಚ ಪ್ರಾರ್ಥನಾಂ ಸಮರ್ಪಯಾಮಿ ನಿರ್ವಿಘ್ನದಾಸತ್ಯರ್ಥಂ ಗಣಪತಿ ಸ್ಮರಣಂ ಕರಿಷ್ಯೆ ಗಣಾನಾಂ ತ್ವಾ ಗಣಪತಿಂ ಹವಾಮಹೇ ಕವಿಂ ಕವೀನಾಂ ಉಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತ ಆನಶೃಣ್ವನ್ನೋ ದೇವಸ್ಯೇ ಸಾದರಂ ಗಣಪತಯೇ ನಮಃ. ಭೂಃ ಗಣಪತಿಮಾವಾಕ್ಯಾಮಿ ಭೋಃ ಗಣಪತಿಮಾವಾಕ್ಯಾಮಿ ಸ್ವಃ ಗಣಪತಿಮಾವಾಕ್ಯಾಮಿ ಭೂರ್ಭುವಃ ಗಣಪತಿಮಾವಾಕಯಾಮಿ. ಕೈ ಮುಗಿದುಕೊಳ್ಳಿ. ಗಣಪತಯೇ ನಮಃ ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ ವಾದ್ಯೋವಾದ್ಯಂ ಸಮರ್ಪಯಾಮಿ ಅರ್ಘ್ಯಂ ಸಮರ್ಪಯಾಮಿ ಆತ್ಮನೀಯಂ ಸಮರ್ಪಯಾಮಿ ಸ್ನಾನಂ ಸಮರ್ಪಯಾಮಿ ವಸ್ತ್ರಂ ಸಮರ್ಪಯಾಮಿ ಸೌವಿಧಂ ಸಮರ್ಪಯಾಮಿ ಆಭರಣಂ ಸಮರ್ಪಯಾಮಿ ದನ್ನಂ ಸಮರ್ಪಯಾಮಿ ಕ್ಷತಾಂ ಸಮರ್ಪಯಾಮಿ ಪುಷ್ಪಾಣಿ ಸಮರ್ಪಯಾಮಿ ಧೂಪಮಾಘ್ರಾಪಯಾಮಿ ದೀಪಂ ದರ್ಶಯಾಮಿ ನೈವೇದ್ಯಂ ವಿಶ್ವಾಮಿತ್ರದೇವಿ ಗಾಯತ್ರಿ ಛಂದಃ ದೇವತಾ ದೇವತಾ ಸಂಭಾವಂ ನಿವೇದಯಾಮಿ ಸತ್ಯಂ ವರ್ತೆರವರಿಂದ್ಯಾಮಿ ಪ್ರಾಣಾಂಚ ಸ್ವಾಪಾನಾಯ ಸ್ವಾವ್ಯಾನಾಯ ಸ್ವಾವುದಾನಾಯ ಸ್ವಾ ಸಮರ್ಪಿತ ನೈವೇದ್ಯಂ ಸಮರ್ಪಯಾಮಿ ತೃಪ್ತಿರಸ್ತು ಸುಮುಖಾಯ ನಮಃ ಏಕದಂತಾಯ ನಮಃ ಕಪಿಲಾಯ ನಮಃ ಗಜಕರ್ಣಕಾಯ ನಮಃ ಲಂಬೋದರಾಯ ನಮಃ. ಭಸ್ಮಾಪುಣ್ಯವೇ ರೀತಿಯಾದ ಸಮಸ್ತ ವಿಘ್ನ ವಿಘಾತನ ಮಾತ ಭಸ್ಮೀಕರಣ ಮಲ್ಪಾದ ಕುರಿದು ಆಪುನಂಚಿನ ಭಜನಾ ಸಪ್ತಾಹ ಸೇವನ ಮಾತ ದೇವರ ಸಾಂಗೋಪಸಾಂಗವಾದ ನೆರವೇರಿಸಾದ ಕುರಿದು ವಾವಂತರದ ಕುಂದು ಕೊರತೆಗಳ ಅಡ್ಡಿ ಆತಂಕಗಳ ಲೋಪದೋಷಗಳ ಮಾತ ಬರದರಿತಡೆ ಪರಿಪೂರ್ಣವಾರಂಚನ ಫಲನೆ ಆ ಮಹಾಗಣಪತಿ ದೇವರ ಅನುಗ್ರಹ ಮಲ್ಪಾದ ಕುರುಡು ಪ್ರಾರ್ಥನೆ ಮಲ್ತದೆ. ಉಂತಿನಾಡಿಗೆ ಮೂಜಿ ಸುತ್ತು ಪ್ರದಕ್ಷಿಣವಲ್ಲೇ ಪ್ರದಕ್ಷಿಣ ನಮಸ್ಕಾರ ಪ್ರದಕ್ಷಿಣ ನಮಸ್ಕಾರ ಸಮರ್ಪಯಾಮಿ ಮಹಾಗಣಪತಿ ದೇವತಾ ಪೂಜೆ ಕೈ ಮುಗಿದುಕೊಳ್ಳ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌ ಗಣಪತಿ ವರದಾ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌ ಗಣಪತಿ ವರದಾ ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌ ಗಣಪತಿ ವರದಾ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌ ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌ ಗಣಪತಿ ವರದಾ ಸರ್ವಜನಂ ಗಣಪತಿ ವರದಾ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಕ್ಲೀಂ ಅಭ್ಯಾಂ ಮಹಾಗಣಾಧೀಶ್ವರಾಯ ಸ್ವಾಹ ಆ ಮಹಾಗಣಾಧೀಶ್ವರಾಯ ನಮಃ. ಕೈ ಮುಗಿಯುವಂತೆ ಭಕ್ತಾಭೀಷ್ಟ ಪ್ರದಾತ ಹಿಮಗಿರದನಯಾನಂದನವಿಘ್ನಹರ್ತ ಸಿಂಧೂರಾಂಗೋಜಂಗ ಪ್ರದರ ಜಠರೋಕ್ತ ಚಿತ್ರಾಂಬರಾಢ್ಯ ನಾಗಾಸೋವಾಶಾಂಶವರ್ಧಕರೋ ಮುಷಿಕಂದ್ರಾದ್ರೋಢೋ ವಿಘ್ನೇಶ ಶಕ್ತಿಯುಕ್ತೋ ದಿಶದ ಮಮ ಸದಾ ಸಂಪದಂ ದೀರ್ಘಮಾಯೋ ಮಹಾಗಣಪತೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ ಗಣಕರಜನಗಾತ್ರಿಸುಂದಃ ಮಹಾಗಣಪತಿ ದೇವತಾ ಕೈ ಮುಗಿಯುವಂತೆ ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌಂ ಗಣಪತಿ ವರದಾ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌಂ ಗಣಪತಿ ವರದಾ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌಂ ಗಣಪತಿ ವರದಾ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌಂ ಗಣಪತಿ ವರದಾ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಕ್ಲೀಂ ಗ್ಲೌಂ ಗಣಪತಿ ವರದಾ ಸರ್ವಜನಂ ಯಶಮಾನೇ ಸ್ವಾಹ ಮಹಾಗಣಾಧೀಶ್ವರಾಯ ನಮಃ. ಶ್ರೀಂ ಹ್ರೀಂ ಉಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತ ಆನ ಶೃಣ್ವನ್ನೋ ದಿವಸ್ಸೇದ ಸಾದನಂ ಶ್ರೀ ವಿಘ್ನೇಶ್ವರಾಯ ನಮಃ. ಸೋಮೋ ವಾ ಏತಸ್ಯ ರಾಜ್ಯಮಾದತ್ತೆ ಯೋ ರಾಜಾಸನ್ ರಾಜ್ಯೋ ಭಾಸೋಮೇ ಜನ ಮಾತ ಕಾರ್ಯಕ್ರಮಗಳನ್ನು ಮಾತ ದೇವರ ಸಾಂಗೋಪಸಾಂಗವಾದ ನೆರವೇರಿಸಾದ ಕುರುಡು ಪನ್ಪನ ಸಂಕಲ್ಪದ ಇದೆ. ವಿಘ್ನ ನಿವಾರಕನಾಂಚನ ಮಹಾಗಣಪತಿ ದೇವರ ನಮಗೆ ಹೋಮನ ನಮಿತ ನೆರವೇರಿಸಾದ ಕುರುದು ದೇವರಿಗಿತ್ಯ ಪೂರ್ಣಾಹುತಿನ ಸಮರ್ಪಣೆ ಮಲ್ತದ ಮಹಾಪೂಜೆಯಾದ ದೇವರಿತ್ಯ ಪ್ರಸನ್ನ ಕಾಲ ಬಂಡ ಸಂತೋಷ ಪುನಂಚಿನ ಸಮಯ. ಈ ಸಂದರ್ಭದ ನಮ್ಮ ಮಲ್ಪುನಂಚಿನ ಪ್ರಾರ್ಥನೆಗಳಿಗೆ ಮಾತ ದೇವರ ಅಸ್ತು ಬಣದ ಅನುಗ್ರಹ ಕೊರಪೇರ ಪನ್ಪನಂಚಿನ ದೇವರ ನಮ್ಮ ದೀನಂಚಿನ ವಿಶ್ವಾಸ ವಿಶ್ವಾಸವು ಫಲದಾಯಕ. ಪ್ರತಿಯೊಂದು ಕಾರ್ಯಕ್ರಮಗಳನ್ನು ಮಲ್ಪುವ ಸಂದರ್ಭಡೆ ದೇವರ ನಮಿತ ನಂಕ ಭಕ್ತಿ ವಿಶ್ವಾಸ ಬಹಳ ಮುಖ್ಯ. ಅಂಜರದಾವರ ಭಕ್ತಿ ಶ್ರದ್ಧಾ ಪುರಸ್ಸರವಾದ ಪುರ್ನಂಚಿನ ಸೇವನೆ ಮಹಾಗಣಪತಿ ದೇವರ ಸಂತೋಷದ ಸ್ವೀಕಾರ ಮಲ್ತದೆ. ಕ್ಷೇತ್ರಾಧಿಪತಿ ಅಂಜನ ಸ್ವಾಮಿ ಸೋಮನಾಥ ದೇವರ ನಮ್ಮ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ತದೆ. ಗ್ರಾಮ ದೈವಗಳನ್ನ ಸ್ಮರಣೆ ಮಲ್ತದೆ. ಕ್ಷೇತ್ರದ ವಿರಾಜಮಾನವಾದ ಪುರಂಚಿನ ಬಾಲಕೃಷ್ಣ ದೇವರನ್ನ ದಿವ್ಯ ಸನ್ನಿಧಾನ ಕೂಡ ಪ್ರಾರ್ಥನೆ ಮಲ್ತದೆ. ಭಕ್ತಿ ಶ್ರದ್ಧಾ ಪುರಸ್ಸರವಾದ ನಮ್ಮ ಪೂರ್ಣಂಚಿನ ಸೇವೆ ಆ ಸೇವೆನ ಮಹಾಗಣಪತಿ ದೇವರ ಸಂತೋಷದ ಸ್ವೀಕಾರ ಮಾಡ್ತದೆ. ನನ್ನ ಇಂಥ ದಿವಸಡಾಪನಂಚಿನ ಆ ಹೊರೆಗಾಣಿಕೆದ ಕಾರ್ಯಕ್ರಮಗಳು ಅವೇ ರೀತಿಯಾದ ನನ್ನ ಎಲ್ಲ ದಿವಸದ ಪ್ರಾರಂಭಾಪನಂಚಿನ ಭಜನಾ ಸಂಕೀರ್ತನ ಸೇವೆ ವಿಶೇಷವಾದ ಆಪನಂಚಿನ ಮಾತ ಭಜನಾ ಸಂಕೀರ್ತನೆ ಕಾರ್ಯಕ್ರಮಗಳು ಅವೇ ರೀತಿಯಾದ ಅನ್ನದಾನ ಕಾರ್ಯಕ್ರಮಗಳನ್ನು ಮಾತ ಸಾಂಗೋಪಸಾಂಗವಾದ ನೆರವೇರಿಸಾದ ಕುರಿದು ಭಾವಂತರದ ಒಂಜಿ ಕುಂದು ಕೊರತೆಗಳ ಅಡ್ಡಿ ಆತಂಕಗಳ ಲೋಪದೋಷಗಳ ಮಾತ ಬರದರಿದ್ದರೆ ಕ್ಷೇತ್ರಡಾಪನಂಚಿನ ಮಾತ ಕಾರ್ಯಕ್ರಮಗಳ ನಿರಂತರವಾದ ಈ ಕ್ಷೇತ್ರದ ಸಾಕಷ್ಟು ಭಗವತ್ ಚಿಂತನೆ ದೇವತಾ ಕಾರ್ಯಕ್ರಮಗಳ ಸಾಮಾಜಿಕ ಧಾರ್ಮಿಕ ಕಾರ್ಯಕ್ರಮಗಳ ಮಾತ ಈ ಕ್ಷೇತ್ರದ ಮಾತ ದೇವರೇ ನನ್ನ ದುಂಬುಗಳ ನಿಗ್ಲರ ಕೈಟ ಮಾತ ಪುರ್ಲುಡು ನೆರವೇರಿಸಾದ ಕೊರ್ಪುನಂಚಿನ ಯೋಗ ಭಾಗ್ಯ ಶಕ್ತಿನ ಸಂದರ್ಭನ ಮಾತ ದೇವರ ಅನುಗ್ರಹ ಮಾತು ಕೊರಡೆ ನಮ್ಮ ಕೊರನಂಚಿನ ಸೇವನೆ ಮಹಾಗಣಪತಿ ದೇವರ ಸಂತೋಷದ ಸ್ವೀಕಾರ ಮಾಡ್ತದೆ. ಆಪನಂಚಿನ ಮಾತ ಕಾರ್ಯಕ್ರಮಗಳನ್ನು ದೇವರೇ ಸಾಂಗೋಪಸಾಂಗವಾದ ನೆರವೇರಿಸಾದ ಕೊರಡು ಪಡೆದ ನಮ್ಮ ಭಕ್ತಿಪೂರ್ವಕವಾದ ಮಲ್ಪನಂಚಿನ ಪ್ರಾರ್ಥನೆ. ವರ ಪಣ್ಲೆಕ್ಕನೆ ಪಣ್ಲೆ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಗಣನಾಯಕ. ಶ್ರೀ ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಅಕ್ಷತೆನ ಹೋಮದ ಪಾಡದೆ ಕುಂಚಿನಾಡೆಗೆ ಸುತ್ತುವ ನಮಸ್ಕಾರ ಪ್ರದಕ್ಷಿಣ ನಮಸ್ಕಾರಂ ಸಮರ್ಪಯಾಮಿ. ಗ್ರಾಮದ ಸೋಮನಾಥ ದೇವರಿಡ ಪ್ರಾರ್ಥನೆ ಮಲ್ತೊಂದು ಎತ್ತನ ಮಾಲ್ತ ಪ್ರಸಾದ ಅನ್ಪತೊಂದು ಇದೆ. ಅಂಚನೆ ಗ್ರಾಮದ ಮಲ್ಯಲ್ ಚಾಮುಂಡಿ, ಅಂಚನೆ ಗ್ರಾಮದ ಮಹಾಕಾಳಿ ದೇವರು, ಕೊರಗಜ್ಜಾನ, ಕೊಂಡಣದ ಬಂಟನ, ಅಂಚನೆ ನಮ್ಮ ನಂಬುದನಂಚಿನ ಪೂರ ದೈವ ದೇವರನ್ನು ನಮ್ಮ ನಿತ್ಯ ನಿರಂತರ ಆರಾಧನೆ ಅಂಚಿನ ಅಯ್ಯಪ್ಪ ಸ್ವಾಮಿ, ವಿಘ್ನೇಶ್ವರ ಮಹಾಗಣಪತಿ, ಲಕ್ಷ್ಮೀ ಸರಸ್ವತಿ, ಶ್ರೀ ಬಾಲಕೃಷ್ಣ ದೇವರ ನಮ್ಮ ಮಾತೆರ್ನಲ ಮಾತೆರ್ನಲ ಪ್ರಾರ್ಥನೆದಾದ ಬಂದ ನಮ್ಮ ಸಾರತೋರ್ಮನುತ್ತ ಸಂಪತ್ತಿಯಲ್ಲಿ ಪ್ರಾರಂಭ ಆಯಿನ ಈ ಸಾರಿ 25ನೇ ವರ್ಷ ನಮ್ಮ ಈ ಒಂದು ಮಂದಿರಾಗಿ 25ನೇ ವರ್ಷದ ಈ ಒಂದು ಕಾಲಘಟ್ಟ ನಮ್ಮ ಮಾತೆಲ್ಲ ಒಂದು ಸಂಭ್ರಮದ ದಿನಟುಲ್ಲ. ಬೇತೆ ಬೇತೆ ಚಟುವಟಿಕೆ ಮಲ್ಪನ ಮುಖಾಂತರ ನಮ್ಮ ಮಂದಿರದ ಚಟುವಟಿಕೆಯನ್ನು ನಮ್ಮ ನಿರಂತರವಾದ ದೇವರನ್ನ ಸಾನ್ನಿಧ್ಯ ವೃದ್ಧಿ ಮಲ್ಪನ ಪೂರ ಕೆಲಸ ಕಾರ್ಯಗಳನ್ನ ನಮ್ಮ ಒಟ್ಟಿಗೆ ಸೇರಿದು ಮಲ್ತ. ಇನ್ನು 7 ದಿನದ ಭಜನೆ ಪ್ರತಿ ವರ್ಷಲ ಒಂಜಿ ದಿನದ ಎಕ್ಕ ಭಜನೆ ಮಲ್ಪನು. ಈ ಸರಿ 7 ದಿನದ ಸಪ್ತಾಹ ಭಜನೆ ಮಲ್ಪನ ಸಂಕಲ್ಪ ನಮ್ಮ ಮಾತೆಲ್ಲ ಮಲ್ತೊಂದು ಇಡೀ ಊರ್ದಕ್ಲು ಮಾತೆಲ್ಲ ಸೇರಿದು ಶ್ರೀಕೃಷ್ಣ ಪರಮಾತ್ಮನ ಅನುಗ್ರಹ ನಮ್ಮ ದೇವರು ಒವುಲ ನಮ್ಮ ಹೆಂಚಿನ ಯೋಚನೆ ಮಲ್ತನಲ್ಲ ಐನು ಅಸ್ತು ಪಂಡದು ನಮ್ಮ ಪರಿಪೂರ್ಣವಾದ ಬಾರಿ ಪೊರ್ಲು ನಡಪಾದು ಕೊಡ್ತೇವೆ. ಅವೆಲ್ಲಕ್ಕ ಈ ಸರಿಲ ಈ 7 ದಿನದ ಭಜನೆಗೆ ಇನಿ ನಮ್ಮ ಉಗ್ರಾಣ ಮೂರ್ತನ ಮಲ್ಪೆರೆಗೆ ಮಾತೆಲ್ಲ ಸೇರಿದ. ಈ ಸಂದರ್ಭದ ನಮ್ಮ ನಂಬನಂಚಿನ ದೈವ ದೇವರ ಪೂರೆಲ್ಲ ಪ್ರಾರ್ಥನೆ ದಾದ ಬಂದ ಊರದ ಮಾತ ಜನಕ್ಲೆಗೆ ಏತೇ ಸಾವಿರ ಜನ ಬತ್ತಿನಲ್ಲ ನಮ್ಮ ಒವೇ ರೀತಿದ ಕೊರತೆ ಅವನ ರೀತಿ ಈ ಒಂದು ಉಗ್ರಾಣಡು ಈ ಒಂದು ಮಂದಿರ ಅಪ್ಪನಂಚಿನ ಕೆಲಸ ಕಾರ್ಯ ಒವೇ ರೀತಿದ ತೊಂದರೆ ಬರಲ್ಲ. ಮಾತೆರೆಗಳ ಅನ್ನಪ್ರಸಾದ ಉಪಹಾರ ಮಾತೆರೆಗಳ ತಿಕ್ಕುನ ಲೆಕ್ಕ ಪೂ ಮಾತ ಸಂತೃಪ್ತಿಡು ಮುಲ್ಪ ಮಾತೆಲ್ಲ ಅನ್ನಪ್ರಸಾದ ತುಂಬ ಪೋಪುನಲೆ ಕಾಪ ಆವಡು ಸಾವಿರ ಸಾವಿರ ಸಂಖ್ಯೆಡು ಜನಕ್ಕೂ ಬರ್ಪುನಂಚಿನ ಮಾತೆರೆಗಳ ಸುಯೋಗ ಎತ್ತಾಡು. ನಮ್ಮ ಮಾತೆರ್ನಲ್ಲ ಶ್ರೀಕೃಷ್ಣ ಪರಮಾತ್ಮೆ ನಮ್ಮ ಈ ಒಂಜಿ 7 ದಿನದ ಭಜನಾ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ನಡಪಾದ ಕೊರ್ಪನೆಗೆ ನಂಗೆ ಮಾತೆರೆಗಳ ಶ್ರೀಕೃಷ್ಣ ಪರಮಾತ್ಮ ಅನುಗ್ರಹ ಮಲ್ಪಡ ಈ ಸಂದರ್ಭದ ಪ್ರಾರ್ಥನೆ ಮಲ್ತೊಂದು ಈ ಒಂಜಿ ಇನಿ ಒಟ್ಟುಗು 11 ಟಿಕೆಟ್ ಈ ಒಂಜಿ ಹೊರೆ ಕಾಣಿಕೆ ಬಂಡ 5 ಕೆಜಿ ಅರಿ, 5 ತಾರೈ ಬೊಕ್ಕ 1 ಲೀಟ್ರ್ ಎಣ್ಣೆ ಇತ್ತೇನೆ ಸಾಧಾರಣ 100 ಚಿಲ್ಲರೆ ಜನಕ್ಕೂ ಇತ್ತೇನೆ ನಂಗೆ ಕಂತದ್ದು ಕೊಡ್ತೇವೆ. ಇದು ನಮ್ಮ ಸೌಭಾಗ್ಯ. ನಂಗೆ ಮಲ್ಪುನಿಂದ ನಿಕ್ಲೆಗೆ ನೆನಪುಪ್ಪಾಡು. ನಂಗೆ ಮಲ್ಪುನಿಂದ ಅಂಡ ಒವ್ವಾಲ್ನ ಒಂಜಿ ದೇವಸ್ಥಾನ ಅಡ್ದ ಅದನ್ನು ಎರಡಾನ್ಲ ಒಂಜಿ ಡೋನ್ ಅಡಕ್ಕೆ 9 ಕ್ವಿಂಟಲ್ ಅರಿಲ ಕೊರುವೇರು, ನಂಗೆ ಬೋಡ ಹಬ್ಬನ ಸಾಮಾನು ಕೊರುವೇರು. ನಮ್ಮ ಮಾತನ್ನೆಲ್ಲ ಭಕ್ತಿದ ಅನ್ನಪ್ರಸಾದ ಆವಡು ಪನ್ಪುನ ಕಾರಣಕ್ಕೋಸ್ಕರ ಇಡೀ 1750 ಇಲ್ಲದಕ್ಲೆಲ್ಲ ನಮ್ಮ ವಿನಂತಿ ಮಲ್ತದ. ಈ 11 ಕಡೆಟ್ ಈ ಒಂಜಿ ಮೂಜಿ ರೀತಿದ ಅನ್ನ ಸಂತರ್ಪಣೆಗೆ ಬೋರ್ಡ್ ಆಪ್ನಂಚಿನ ವಸ್ತುಲೇನ ಸಂಗ್ರಹ ಮಲ್ತಿದೆ ಕನಪನ ಬಗ್ಗೆ ಮಾತ ಇಡೀ ಸಂಘ ಸಂಸ್ಥೆದ ಪೂರ ತೀರ್ಮಾನ ಮಲ್ತ ಸಂಗ್ರಹದ ನೇನು ನೇನು ಇತ್ತೆ ಪ್ರಾರಂಭ ಮಲ್ಪುಂಡು. ಐನ ಪೂರ್ತಿಯಾದ ನಮ್ಮ ಮಾತೆಲ್ಲ ಎಡ್ಡೆ ರೀತಿಡು ಮಲ್ಪನ ಒಟ್ಟಿಗೆ ಇನ್ನು ಸುರುಕಾದ ಬಾಲಕೃಷ್ಣ ಮಂದಿರಡು ಐನ ಈ ಜಾಗಡಿ ಇತ್ತೆ ನಮ್ಮ ಸುರು ಮಲ್ಪುವ ಆ ದೀಪ ಪತ್ತವನಂಚಿನ ಸೌಭಾಗ್ಯನ ನಮ್ಮ ಈ 7 ಎನ್ಮ ಟಿಕೆಟ್ ಸೆಂಟರ್ ಮಲ್ತಿನಿಟ್ಟು ಐಟ್ ಹೊರೆ ಕಾಣಿಕೆದ ಒಂಜಿ ಬಾಲಕೃಷ್ಣ ಮಂದಿರದ ನೇನು ನಮ್ಮ ಎಸ್ ನಾಯಕರು ದೀಪ ಬತ್ತಾರೆ. ಅಂಚನೆ ಇಡೀ ಉಗ್ರಾಣದ ಮೂರ್ತನ ಈ ಉಗ್ರಾಣದ ಮೂರ್ತ ಇನಿ ಆಯ್ಬಕ್ಕ ನಿರಂತರವಾದ ಅನ್ನಪ್ರಸಾದ ಆಪನು ಆಯ್ತ ಜವಾಬ್ದಾರಿನ ಚಂದ್ರಾಸೆರೆಗೆ ಅಶೋಕೆರೆ ಅಕುಲೇ ರಡ್ಡು ಜನ ಹತ್ತು ನಮ್ಮ ಮಾತೆಲ್ಲ ಜವಾಬ್ದಾರಿ ಪನೇರೆಗೆ ಮಾತ್ರ ಅಕ್ಲೇನೆ ಎದುರುಂತ ಅವನಿಗೆ ಹೊರತು ಹೆಚ್ಚು ಕಡಿಮೆ ಆನಾಗ ಹಾಕ್ಲ ಪಾತೆರ್ನಿ ಆಂಡ ಹೆಚ್ಚು ಕಡಿಮೆ ಆನ್ ಲೆಕ್ಕ ನಮ್ಮಲ ಐಕ್ ಪೂರಕವಾದ ಮಾತೆಲ್ಲ ಸಹಕಾರ ಮಲ್ಪೋಡು ಪೂರ ರಡೇ ಜನ ಆಡ್ದು ಪೂರ ಆಪನೊಂದು ಪನಿಯರ ಸಾಧ್ಯ ಇಜ್ಜಿ ಅಂಚ ಅದು ಪೂರ ಕೆಲಸ ಕಾರ್ಯಕ್ಕೆಲ್ಲ ನಮ್ಮ ಮಾತೆಲ್ಲ ಸಹಕಾರವಾದ ಉಂತೋಡು. ಇಡೀ ನಮ್ಮ ನೇಟ್ ಭಜನೆ ಭಜನೆ ಏತ್ ಪ್ರಾಮುಖ್ಯನ ಆತೇ ಅನ್ನಪ್ರಸಾದಲ ಆತೇ ಪ್ರಾಮುಖ್ಯ. ಆ ಉಗ್ರನ ಮೂರ್ತಾಗ ಇನಿ ನಮ್ಮ ಅರ್ಧಲ ಅತಿಥಿ ಅತ್ತು ನಮ್ಮ ಕೋಶಾಧಿಕಾರಿ ಆದ ಇತ್ತೆಲ್ಲ ಮಂದಿರದ ಕ್ರಿಯಾಶೀಲವಾದ ಕೆಲಸ ಮಲ್ಪನಾರು ಆರು ನಮ್ಮ ಮಂದಿರದ ಆನಂದನ್ನೇ ಬೊಕ್ಕ ಅರ್ನ ಧರ್ಮಪತ್ನಿ ರಶ್ಮಿ ಬೊಕ್ಕ ಬಾಲೆಪುರ ಒಟ್ಟಿಗೆ ಬೈದೇರು ಮಾತೆಲ್ಲ ಕೂಡ್ದು ಅಕುಲ ಒಂಜಿ ದೀಪ ಪತ್ತವನ ದೀಪ ಪತ್ತಾದು ಈ ಒಂಜಿ ಉಗ್ರಾನಡು ನಿರಂತರವಾದ ಎಲ್ಲಂಜಿ 7 ದಿನ ಮುಟ್ಟಲ ಅನ್ನಪ್ರಸಾದ ತಿಕ್ಕುನ ಲೆಕ್ಕ ಮಾತೆರ್ಲ ಅನ್ನಪ್ರಸಾದ ದೆತ್ತೊಂದು ಪೋಪುನ ಲೆಕ್ಕ ದೇವರ ಅನುಗ್ರಹ ಮಲ್ಪೊಡು ಪಂಡದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಸುರುಕಾದ ಅಕುಲು ರಡ್ಡು ಜನರ ಧರ್ಮ ಆನಂದನ್ನೇ ಬೊಕ್ಕ ರಶ್ಮಿ ಸೇರ್ದು ಧರ್ಮಪತ್ನಿನಕು ಅರ್ನ ಧರ್ಮಪತ್ನಿಲ ಸೇರ್ದು ನೇನು ದೀಪ ಬೆಳಗಾದ ಈ ಒಂಜಿ ಉಗ್ರಾಣ ಮೂರ್ತನ ಮಲ್ಪೊಡೊಂದು ಅರಡ ನಮ್ಮ ಮಾತೆರ್ನಲ ಪರವಾದ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಆವಡ್.